ಪವನ್ ಮಂದಿನ ಮಾತ್ರ ಕೂಸಣ್ಣೆ ಮಂದಿನ ಅಂಗಡಿ ಮುಚ್ಚಿ ಹೋಗ ಮಾರೆ ನಿನ್ನ ಆಮ್ಲೆಟ್ಸ್ ಎಡ್ಡೆ ಕ್ಲಾಸ್ ಫಸ್ಟ್ ತೆತ್ತಿಬಾರ್ದು ಬೊಕ್ಕ ಎಣ್ಣೆ ಬಾಡ್ನೆ ಒಂದು ತೆತ್ತಿಗೆ ಎಣ್ಣೆ ಬಾರ್ದೇನ ಎಣ್ಣೆಗೆ ತೆತ್ತಿ ಬಾರ್ದು ಯಾವ ಒಂದೇನೋ ನೀನು ಇಲ್ಲದ ಟೇಸ್ಟ್ ಮಾಡ್ತಂಡ ನಿಕ್ ಮತ್ನೇನೆ ಮಲ್ಪ ಇದರಿಂದ ಸೀರಿಯಸ್ಲಿ ಹೇಳ್ತಾ ಇರ್ತಾನೆ ఆయనకి ನೋಡ್ಸವ ₹5 ನಿಗನ ₹10 ಜಾಸ್ತಿ ಅಂಕರ್ ಪೂಜಿ ತೆತ್ತಿಗೆ ಸಮೇತ ಆಚೆ ತಿಂತು ಎಂಕಲ್ ಸ್ಪಾನ್ಸರ್ ಎಂಗುಲಿಗಳ ಫ್ರೆಂಡ್ಸ್ ಎಂಗುಲಿ ಎಷ್ಟು ವರ್ಷ ದಿಂಚಿ ಗೊತ್ತಾ ಇದು ಹೈಸ್ಕೂಲ್ ಮಸ್ತ್ ವರ್ಷ ದಿಂಚಿ ಇವಾಗ ಆಮ್ಲೆಟ್ ಮಲ್ಪು ಲೆಕ್ಕ ಉಂಡು ಈಗ ಬರ್ಕೊಂಡು ಆಮ್ಲೆಟ್ ಮಾಡ್ತಾರೆ ಹಾ ಎಲ್ಲ ಯೂಟ್ಯೂಬ್ ತೂದು ಅಂತ ಅಕ್ಕಿ ಮಕ್ಕ ಕಲ್ತ ಅಲಾದಿನ ಜಾರ್ ಲೆಕ್ಕ ಉಂಡು ಜೀನಿ ಜೀನಿ ಬರ್ತಿನ ಜಾರ್ ಈ ಆಯಿಲ್ ಫ್ರೈ ಮಾಡ್ಕೋಣ ಫಸ್ಟ್ ಕೂಸನ್ನ ಎಂದಿತ್ತೇನೆ ಆರಿಂದ ಇಂಚಿನ ಲೋಟೆ ಭಾಷೆ ಇಂಚೆ ತಿರ್ಗದು ಅಲ್ಪ ಆಮ್ಲೆಟ್ ಹತ್ತಿರ ನಮ್ಮ ಫಸ್ಟ್ ಪಂಕ್ತಿಯಲ್ಲಿ ಪೂರ ಇಲ್ಲ ಎಣ್ಣೆಲ್ಲ ಜೀರಿಗೆಲ್ಲ ಮಾಡಿದ್ರು ಜೀರಿಗೆ ಉಂಟು ಒಗ್ಗರಣೆ ಮಾಡೋ ಪ್ಲಾನ್ ಸಾಂಬಾರು ಒಂದು ಕೆಂಚ ಬರ್ತೀಯಾ ಆಮ್ಲೆಟ್ ಅತ್ತಯ್ಯ ಓ ಆಮ್ಲೆಟ್ ಇದ್ರೆಲ್ಲ ಫೋಕಸ್ ಆಮ್ಲೆಟ್ ಇಂಕ್ ಬೌಲ್ಡ್ ಮಲ್ತದ ಅಟ್ಲೀಸ್ಟ್ ಪ್ಲೇನ್ ಆಮ್ಲೆಟ್ ಮಾತ್ರ ಗೊತ್ತುಂಟು ಸೊ ಲೋಟೆಡ್ ಗೊತ್ತಿತ್ತು ಒಂದು ಫಸ್ಟ್ ಟೈಮ್ ತೂಕ ಎಂಚ ಆಪನಂತ ಕೇಕ್ ತಿರ್ತೀರ ರಟ್ಟು ಮಾಡ್ಬೋದು ಒಂದ್ ಪಂದು ಕೊರಲ್ಲ ಅವ ಸತ್ಯ ಗೊತ್ತು ಒಂದು ಕಾಂಪಿಟೇಷನ್ ಲೆಕ್ಕ ಉಂಟು ಸೊ ತೂಕ ಈ ಕಾಸು ಕಾಂಪಿಟೇಷನ್ ಅಲ್ಲಿ ಪಂದ ಅಂಡಾಯಿ ಅಲ್ಲಿ ತೊಳಾಯಿಗೆ ಬೋದು ಪಂಪತುಲ್ಲೆ ಎಂಚ ಆಮ್ಲೆಟ್ ಮಾಡ್ಕೊಂಡು ನನ್ನ ತಿಜಿಯ ಒಂದು ಉಪ್ಪ ಉಪ್ಪೇನೆ ಪಾಡುವೆ ಆಮ್ಲೆಟ್ ಅದು ಪೂರಕ್ಕೆ ಉಪ್ಪದೇ ಪಾಡುನು ಗೊತ್ತು ಜೇನ ಬಂತೇನೆಂದ್ರೆ ನಮ್ಮ ಸೂಪರ್ ಸ್ಟಾರ್ ಉಪೇಂದ್ರ ಉಪ್ಪಿಗಿಂತ ರುಚಿ ಬೇರೆ ಇಲ್ಲ ನಾನು ಕೂಸನ್ನ ನೆನೆ ತೂತಿದ್ದಿ ಎಂಚ ಮಲ್ಕೊಡೋದು ಸತ್ಯ ಗೊತ್ತಿದ್ದಿ ಪರ್ಪನ ಊರದಾಗಿದೆ ಪಟ್ಟ ವಂಜಿಯ ಏನು ಪಾಡಿಯ ಮಾರೆ ನೆನಪೋಡಿ ಏನು ಪೂರ ಪಾಡಿಯ ಪೂರ ಪಾಡಿಯ ನಾನು ಪಾಡಿಯ ಪೂರ ಒಂಜಂಜಿರ ಅನ್ಕೊಡುವಾರ ಪಾಡಿ ಲಾಸ್ಟ್ ತಿಂದ್ರೆ ಉಂಟು ಎಂಕೊಲ್ ಮೀನಿ ಇಜ್ಜತ್ತೆ ತಿಂದ್ರೆ ಇಜ್ಜಿದ ಮಲ್ಲಿ ನೀನ್ ಯಾನೇ ಮಲ್ಪುನು ಮೊಬೈಲ್ ಪೂರ ತಿನ್ನೋಡವ ಯಾನ್ ಮಲ್ಪುನು ಎಂಕೊಂಡ್ ತಿಂದ್ರೆ ಕೊಡ್ಸಿ ಮಾತ್ರ ಯಾನ್ ಮಲ್ತಿದ್ದಿ ಯಾ ಮುಂಚಿ ಪಾಡುದು ಅವು ತಿನ್ನಾಗ ಗಡಿ ಗಡಿ ಸಿಕ್ಕು ಯಾಕಂದ್ರೆ ಪೆಪ್ಪರ್ ಪೌಡರ್ ಕಲಿಬೇರೆ ಬರ್ತು ಹೆಂಗ್ ಲಾಂಚನೆ ಮಲ್ತಿ ಕೊಡ್ಲಿ ಇನ್ನು ತೆತ್ತಿ ಉಂಟು ಮಲ್ತೊಂದೇ ಇಲ್ಲ ರಡ್ಡೆ ತೆತ್ತಿ ಇದು ಆಕ್ಚುಲಿ ಲೋಟ ಕೊಡ್ನೆ ಅಂತ ಎಂತ ಒಲ್ಲ ತಿಂಚನೆ ಪಾಡ್ಕೊಂಡ ಪೂರ ಐಕೆ ಬೂರ್ದು ಅಂತ ಪ್ಯಾನ್ ಅಲ್ಲಿ ಒಂದು ತಾನೇ ತುಳ್ದಿನ ನೆನಪು ಮಾಡ್ರಿ ಅಂಕು ಇದೇನು ಅವೊಂದಿತ್ತು ಏನು ಅವನು ಕಲರ್ ಚೇಂಜ್ ಅವರ ಅವು ಪೂರ ನಮ್ಮ ಹತ್ತವೆ ಒಂದು ನಮ್ಮ ಇಂಡಿಯಾದ ಯಾನ್ ಇನ್ನೊಂದು ಹೆಂಚ ಉಪ್ಪು ಬರಬೇಡ ಅಷ್ಟು ಮತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಏತ್ಲ ಪಾಡೋನು ಬಿಪಿ ಇತ್ತಂತ ಕಮ್ಮಿ ಮಾಡೋನು ಒಂದು ಉಪ್ಪು ಪಾಡ್ನಲ್ಲೇ ಕೈ ನಡೋದು ನಾನು ಆಮ್ಲೆಟ್ ಮಾಡ್ಬಿಡು ಅಂದ ಏತೆಣ್ಣೆ ಬಾಡ್ನಿಯಾ ಅವು ಫುಲ್ ರೌಂಡ್ ಬರೋಡ ತೆತ್ತಿದ ಆಮ್ಲೆಟ್ ಎಣ್ಣೆದ ಆಮ್ಲೆಟ್ ಅಲ್ಲಿ ಮುಂಚೆ ಪೋಡು ಬಟ್ ಅವು ಬನಾನ ಫಸ್ಟ್ ಬನಾನ ಬೆಚ್ಚ ಮಲ್ಪುರ್ಚ ಸರಿ ಸರಿ ಕರೆಕ್ಟ್ ಯಾನ್ ಕೂಸನ್ನ ತೂತೆ ಪಂತಿನ ಕೂಸನ್ನ ಎಂಚನೆ ಮಾಡ್ಕೊಂಡು ಅಲ್ಲ ಕೂಸನ್ನ ನಾಡೋ ಮತ್ತೆ ಜರಡೆ ಅವ ಮಾರಿ ಇಲ್ಲಾಗಿ ಇದೆ ಮಮ್ಮಿ ಕೂಡ ಕುಕ್ ಮಾಡ್ಕೊಂಡಾಗ್ಲೇ ನೆಕ್ಕೋರು ಮಾಡುವೆ ಯಾವ್ದು ಐಕ್ ಮಾಡ್ಬೇಡ
ಪಾಡಿಯಾ ಏತ್ ಮಾಡೋದು ಚೂರ್ ಧೈರ್ಯ ನಿಜ್ಜಿ ಮಾರೆ ಕಡೆ ಇಂಚ ಬಾಡ್ನು ಇಂಚ ಬಾಡು ಇವಾಗ ಇಂಚ ಮಲ್ಪು ಚೈನೀಸ್ ಫಾಸ್ಟ್ ಫುಡ್ ತಗಲ್ಲ ಅಗಲ ಇತ್ತು ಇನ್ಸ್ಪಿರೇಷನ್ ಮುಂದೆ ಇಂಚ ಒಂದು ಇನ್ನೂ ಜಾಸ್ತಿ ಆಗಬೇಕು ಅಂದಾಗ ಮುಖ್ಯನಾ ವಿನ್ನರ ಡಿಕ್ಲೇರ್ ಆಡ ಯಾವ್ದೇನಾದ ನಮ್ಮ ಇಟ್ಟು ಬಟ್ ಮಸ್ತ್ ನೀನು ಬೊಕ್ಕ ಆಮ್ಲೆಟ್ ಮಾಡ್ತಾರೆ ಅದು ಆಕ್ಚುಲಿ ಏನಂಗ್ ಗೊತ್ತುಂಡೆ ಬಾಜನ್ ಬೆಕ್ಕನಾಗ ಚೆಂಡು ಒಂದು ಅಂಚೆ ನೀರು ಚಿನ್ನ ಸಾಕಷ್ಟು ಇಂಚ ಬರಾದು ಇಂಚ ಮಾಡ್ಬೋನು ಸಾರಿ ಟಾರ್ಚರ್ ಮಾಡೋದು ಹೇಳ್ತಾರೆ ಅಂಚ ಮಾಡಿ ನಾವು ಎಂತ ಲಕ್ಕಿದ್ಯಾ ಇಲ್ಲ ಈ ಮಲ್ಪರತ್ತೆ ನಮ್ಮ ಒಂದು ವಿಡಿಯೋ ಇಜ್ಜಿ ನಿಜ ದೋಸೆ ಮಾತ್ರ ಮಾಡ್ದೆ ಅಂಚದ ಇಜ್ಜಿ ರುಚಿ ಕಲಿತೆ ಇಂಥ ರೋಸ್ಟ್ ಅನ್ನ ಕಾಫಿ ಹಾಕ್ತಾರೆ ಉಪ್ಪು ಮಾಡೈತೇನೆ ಆಯ್ತು ತೊಲೆ ಇಂಚ ಮಾಡ್ಬೋನು ಇಂಚ ಕಲಾಡು ನೆರ್ನ ಡಬಲ್ ಆಮ್ಲೆಟ್ ಎಂಕಲ್ನ ಸಿಂಗಲ್ ಚವಾಡು ಅಮ್ಮಗೆ ನೀ ಭಾರಿ ಖುಷಿ ಅವ್ರು ಕಿಚನ್ಗೆ ಹೋಗ್ನಿತ್ತು ನಿಮಗೆ ಅಕ್ಕರೆ ಬರ್ಕೊಂಡಿಲ್ಲ ಗಾರ್ನಿಶ್ ಮಾಡ್ತಿಲ್ಲ ನಾನು ಆದಿಂದ ಟೆಡ್ ಆಗ್ತದೆ ಅದು ತಿಂಗಳು ಇದು ಪಾರ್ಲೆ ಇರ್ತಲ್ಲ ಮುಂಚೆ ಇತ್ತು ಚೂ ಬಿರ್ಕ ಅದನ್ನ ಕಪ್ಸಿದ ಸ್ಮೆಲ್ ಬರೋದುಂಟು ಅವು ಒಂಚೂರು ಬೇರೆ ಸಂಕಲ್ ಸ್ಟವ್ ಟು ದಿಕ್ಕೇಳು ಬರ ಮತ್ತೆ ಗೊತ್ತಿ ಇಂಡಕ್ಷನ್ ಪೂರ ಹೊಸ ಕಚ್ಚುದಿದ್ಯಾ ಏನು ಅವ್ರು ರೋಸ್ಟ್ ಬಂತೀನಿ ಏನು ಟೇಸ್ಟ್ ರೋಸ್ಟ್ ಇಡೋದು ಬದುಕು ಆಯ್ತಾ ಜೀವನ ಕೆಲವು ಆಸೆ ಉಂಟು ಇಂಕಿ ನನ್ನ ಕೆಲವು ಆರೆ ಉಂಟು ಒರಿಯೋ ಆಯ್ತಾ ತಿಂದು ಅವೆನ್ನ ಕೈತ ಮಂಜು ಸತ್ತಿದೆ ನೋಡ ಎಂತ ಆಗ್ತಂಡಿಯಾ ಇನ್ಶೂರೆನ್ಸ್ ಪೂರ ಮಲ್ತು ಬೈದೊಲ್ಲಿ ಅನ್ ಮಾರೆ ಸುರುಕ್ಕೆ ಬರ್ತೀವಿ ಅಂತ ನಾಳೆ ಗೊತ್ತಿತ್ತು ಜಿಲ್ಲು ಎಂತ ಆಗ್ತ ನಂದಂತ ದರ ಪಾತ್ರ ಜೊತೆ ಆಕ್ಚುಲಿ ಡಬಲ್ ಆಮ್ಲೆಟ್ ತುವರೆ ಮಾತ್ರ ಅಲ್ಲವಿ ಅವು ಎಡ್ಡೆ ಹತ್ತಂಡು ಬೇಜಾರಾದ ಬಲ್ಯತೆ ಎಡ್ಡೆ ಹತ್ತಂಡು ಒಂದ ಉಪ್ಪು ಜಾಸ್ತಿ ಆತನ ಒಂದು ಅರ್ಧಿ ಚೂರು ಬಟ್ ಆವದು ಎಡ್ಡೆ ಮಾಡೋದು ತೇರತೆ ಎಂಕುಲ್ ಮಲ್ದಿನ ಆಮ್ಲೆಟ್ ವೆರೈಟಿ ಆದಿನ ಆಮ್ಲೆಟ್ ಬೈದುಂಡು ಫಾಲೋ ಮಾಡ್ತಲೇ ಕರಾವಳಿ ಪೀಪಲ್ ಇಂಚಿನ ನನ್ನ ವಿಡಿಯೋಸ್ ಬೋರ್ಡ್ ನಾ ಉನ್ನೇನು ಫಸ್ಟ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಶೇರ್ ಮಾಡ್ತಾರೆ ಮಸ್ತ್ ಜನ ಶೇರ್ ಮಾಡ್ತಾರೆ